ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಮಿಸ್ಟರ್ ಕುಂಬ್ರಾ ವ್ಲಾಗ್ಸ್ ನಿಗಲಿ ಮಾತಿರಲ ಸ್ವಾಗತ ಗೈಸ್ ಯಾನಿನಿ ಮೆಹಂದಿ ಕಾರ್ಯಕ್ರಮ ಪೋಂದಲೆ ನಮ್ಮ ಮರ್ಕಂಜದಂಚಿ ಸೊ ಯಾನ್ ಉಲ್ಲೆ ಅಂಚೆ ನಮ್ಮೊಟ್ಟಿಗೆ ಆಕಾಶಲ್ಲಿ ಡ್ರೈವಿಂಗ್ ಮಾಡ್ತೊಂದು ಪೋಂದಲ ಮಾರ್ನಿಂಗ್ ವೈಬ್ ತೂಲೆ ನಿಗ್ಲೆ ಗೆಡ್ಡೆ ಒಂಜಿ ವ್ಯೂ ತಿಕ್ಕೊಂದು ಮುಲ್ಪ ನಮ್ಮ ರಬ್ಬರ್ ತೋಟ ಪೂರ ವ್ಯೂ ಸುಬ್ರಹ್ಮಣ್ಯ ರೋಡ್ ಒಂದು ಸೋನಂಗೇರಿ ಇರ್ದು ಸುಬ್ರಹ್ಮಣ್ಯ ಬೋಪನ ರೋಡ್ ಸೊ ಎಂಕ್ಲೆಗ್ ಮುಲ್ಪಾರ್ದು ಮರ್ಕಂಜ ಬೋಡು ಇನ್ನಿತ್ತೊಂಜಿ ಮೆಹಂದಿ ಕಾರ್ಯಕ್ರಮದ ಇಲ್ಲಿ ಒಂಜಿ ವ್ಲಾಗ್ ಅಲ್ಪ ಪೋಪುನ ಈವೆಂಟ್ ಒಂಜಿ ಎಲ್ಲೆಲ್ಲ ವೀಡಿಯೋ ಮಾಡ್ದು ಬರ್ಪನ ಎಲ್ಲೇ ವ್ಲಾಗ್ ನಿಕ್ಲೆ ತೂವಲಿ ಲಾಸ್ಟ್ ಟೈಮ್ ಪ್ರೀ ವೆಡ್ಡಿಂಗ್ ಮಾಡ್ದಿತ್ತೆ ಮುಗ್ಗಲ್ನ ಒಂಜಿ ವಿಂಟೇಜ್ ಬಂದಾರ್ಡ್ ಸೊ ಅಂಚ ಪೂರ ವಿಷಯ ಮತ್ತೆ ಎಂಚೊಲ್ಲಾರ ಹುಷಾರಾರ ಬಂದಿದ್ದೆ ಮತ್ತೆ ಮಸ್ತ್ ಸಮಯದಕ್ಕೆ ಏನು ವೀಡಿಯೋ ಮುಂಚೆನೆ ಗ್ಯಾಪ್ ಅದು ಪಾಡೊಂದುಪ್ಪೆ ಟೈಮ್ ಇಜ್ಜಿ ಪೂರ ಶೂಟ್ ವೆಡ್ಡಿಂಗ್ ಪೂರ ಬಂದಾತ ಆಕಾಶ ಪುರ್ಸೋದ್ ಇಜ್ಜಿ ವ್ಲಾಗ್ ಅಂಪೇರ ಬಾಕಿ ಫುಡ್ ಅವಾರ್ಡ್ ಟ್ರಾವೆಲ್ ಅವಾರ್ಡ್ ಕಾಸತ್ತು ಮಾರೆ ಫುಡ್ ಅವಾರ್ಡ್ ಟ್ರಾವೆಲ್ ಅವಾರ್ಡ್ ಅದು ಕಾಸು ನೆಟ್ಟೆ ಬದುಕುನತೆ ನೆನ್ನು ಮತ್ತೊಂದು ಏನ ಇತ್ತಲ್ವನಲ್ಲ ಯೂಟ್ಯೂಬ್ ಎಲ್ಲ ಇನ್ಕಮ್ ಒಂಜಿ ಕ್ರೇಜ್ ಆತೆ ಯೂಟ್ಯೂಬ್ ಇನ್ಕಮ್ ಆಪುಲ್ಲ ಆತ್ ನಮ್ಮ ಕಂಟೆಂಟ್ ಆತ ಐಕ್ ಬಗ್ಗೆ ಐಕ್ಲ ಆತ ಒಂಜಿ ಫೋಕಸ್ ಕೊರ್ನ ಮಾತ್ರ ಇನ್ಕಮ್ ಬರ್ಕೊಂಡು ಇತ್ತ ಐಕ್ ಫೋಕಸ್ ಕೊರ್ರ ಆತಜಿ ಅವನ ನಮಕ್ ಆತ ಬಿಲ್ಡ್ ಇತ್ತನ ಆಪುಂಡು ಅಂಚನೆ ಇತ್ತೆ ಸದ್ಯದ ಮಟ್ಟಿಗೆ ನಮ್ಮ ಫೋಟೋಗ್ರಫಿ ಜರ್ನಿ ಏನೊಂಜಿ ಲೈಫ್ ಪಾರ್ಟ್ನರ್ ಅದನ್ನ ಸೊ ಒಂದೊಂಜಿ ಸೈಡ್ ಒಂಜಿ ಪೋನುಂಡು ನೆಕ್ಸ್ಟ್ ದ ಬಗ್ಗೆ ಅದ ಗೊತ್ತುಜಿ ಯೂಟ್ಯೂಬ್ ದ ಬಗ್ಗೆ ನೆಕ್ಸ್ಟ್ ಅದ ಆಪುಂಡು ಅದ ಆಕಾಶ ಪಾಡ್ನವು ನಮ್ಮ ಧರ್ಮ ಐಟು ಫಲ ದಿಕ್ಕು ನಾವು ನಮ್ಮ ಕರ್ಮ ಅನ್ಪೇರು ಸೊ ಟೈಮ್ ಬೋರ್ಡು ಪಾಡೊಂದು ಉಪ್ಪೆ ಇಂಚೆ ಪಾಡೊಂದು ಉಪ್ಪೆ ಸಪೋರ್ಟ್ ಮಾಡ್ದೊಂದು ಪ್ಲೇನಿಗ್ಲಿ ಸರಿ ನಮ್ಮಿತ್ತೆ ಆಡೆ ಪೋತು ಅಲ್ಪದ ಒಂಜಿ ವೀಡಿಯೋ ನಿಗ್ಲೆ ತುಪ್ಪದ ರಿಟರ್ನ್ ಬರ್ಪೊಂಜಿ ಇಂತೊಂಜಿ ಮೆಹಂದಿ ಕಾರ್ಯಕ್ರಮದ ವೀಡಿಯೋ ಎಲ್ಲೇ ವೆಡ್ಡಿಂಗ್ ಉಂಡು ಐತೆ ಗೊತ್ತುಜಿ ಬಟ್ ಏನೇ ಒಂಜಿ ಬ್ಲಾಗ್ ಮಾಡ್ದಲ್ಲ ಗೈಸ್ ಎಸ್ ಪೋಯ್ ಎಂಕ್ಲಿತ್ತೆ ಮದಿಮೇನ ಇಲ್ಲಾಗೆತ್ಯ ಮದ್ರೆಂಗಿದ ಇಲ್ಲಾಗೆ ಸೊ ಪತ್ತು ಪೂನಿಲ್ಲ ರೆಡಿ ಅದ ಆಕಾಶ ಪೋಯ್ ತೋಲಿ ಇಂದು ಮದಿಮೇದ ಇಲ್ಲಿ ಆಯ್ತಾ ಅಂದ್ರೆ ದೇವತೆ ಸೇವಾ ಮಧ್ಯಾಹ್ನ ಕಾಲದ ತೈಲಹರಿತ ಸ್ನಾನ ಪೂಜೆ ಫಂಕ್ಷನ್ ನಾನು ನೆಕ್ಸ್ಟ್ ಹಳದಿ ಕಾರ್ಯಕ್ರಮಕ್ಕೆ ಸೊ ಹಳದಿ ಕಾರ್ಯಕ್ರಮ ರೆಡಿ ಆಗುತ್ತೆ ನಾನು ಮಲ್ಲ ವಿಶೇಷ ಗುಂಕಾನೆಲ್ಲ ಎಲ್ಲೆಲ್ಲ ಕಾರ್ಯಕ್ರಮ ಪೂಜೆ ಇಲ್ಲ ಜಾಸ್ತಿ ಕೂಕ ಹೆಸರೆಂತ ಸ್ಕಂದ ಎಲ್ಲಿ ಓದೋದು ಎಷ್ಟನೇ ಕ್ಲಾಸ್ ಮಾರ್ಕೆಲ್ಲ ಹೇಗೆ ಉಂಟು ಎಕ್ಸಾಮಲ್ಲಿ ಮಾರ್ಕೆಲ್ಲ ಎಷ್ಟು ಉಂಟು 100 ಗುಡ್ ಕ್ರಮ ಒಂದೊಂದು ಗೈಸ್ತೆ ಅರಶಿನ ಅದು ಕೂಡ ಮಗನ ಆರತಿ ಸಹಸ್ರ ಅದೊಂದು ಯಾವೊಂದುಂಡು ಜನ ಮಾತ್ರ ಸೇರ್ತೀರಿ ಸಿಂಗಲ್ ದಿತ್ತೆ ಕುಳಿತೆ ಬತ್ತ ನಾನು ಆಕಾಶನ ಮನಸ್ಸ ಅಂದಂಚೆ ಅನಿಸಿದ ನೆಕ್ ಬೆಕ್ಕೆ ಫೋಸ್ ಪೇರ ಸೊ ಇತ್ತೆ ಆಂಡಿ ಆಕಾಶ ಪೋಯನ ಕಾರ್ಯಕ್ರಮ ಒಂದು ಬರ್ತಂದ್ರೆ ನಾನು ಸೀದಾ ಮುಲ್ಪತ್ತು ಎಣ್ಣೆ ಮನಸ್ಸಾತು ಅಗ್ಲೊಂಜಿ ಫ್ಯಾಮಿಲಿ ಪಟ್ಟು ಸೀದಾ ಪೋಪು ನಾನು ಸೊ ಪಾಯಸ ಉಂಟು ಕೇಕ್ ಇಕ್ಕಿರ ಮೊಸರ ಅಂದ್ರೆ ಏನು ಮಜ್ಜಿಗೆ ಬರೀ ಈಗ ಟಿ ಟಿ ತಗೊಂಡದ ಗೈಸ್ ಎನ್ನ ಕಾರ್ ಇದೆ ತುಳಿಗೆ ಸ್ವಲ್ಪ ತಂತಿ ವೆರಿ ಫೈನ್ ಗೈಸ್ ವೆರಿ ಫೈನ್ ತಂತಿ ಅಂಜಂದು ಟಿ ಟಿ 5 ತಿಂಗಳು ಮಾಡ್ತೀನಿ ಎಷ್ಟು ಟಿ ಟಿ 500 ರೂಪಾಯಿ ಗೌರ್ಮೆಂಟ್ಗೆ ಹೋಯ್ ಫ್ರೀಗೆ ಹಾಕೊಂಡು ಅಲ್ಪ ತುಕ್ಕು
ಸ್ವಲ್ಪ ಈವೆಂಟ್ ಹಾಂಡ್ ಗೈಸಿತ್ತೆ ಪೂರ ಕ್ಲಿಯರ್ ನಾನೈತೆಲೆ ಮಾರ್ನಿಂಗ್ ಬೇಗ ಸೀದಾ ಬೆಲ್ಲಾರೆದ ಅಜಪಿಲ ಹಾಲ್ಗೆ ಪೋಂದುಲ್ಲ ಕಾರ್ ಐತೆ ಬೆಚ್ಚ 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 ಅದು ಪುಲೈ ಅಂಚ ಎಡ್ಡೆ ಸಿಂಪಲ್ ಆದಿಪ್ಪುಂಡು ಈವೆಂಟ್ ಬರ್ಶ್ ಹೋಗ್ಕೊಂಡು ಮನಸ್ಸು ಪೂರ ಪೊರ್ಲ ಅದು ಅಂಚ ಫ್ಯಾಮಿಲಿ ಫೋಟೋಸ್ ಪೂರ ಅದಕ್ಕೆ ಕಷ್ಟ ಉಂಟು ಬೆಚ್ಚ ಬೆಚ್ಚ ಉಂಟು ಅದಾ ಗೊತ್ತೊಂದುಂಡು ಕರೆಕ್ಟ್ ಏಕಡೆ ಮೂಲೆ ನೆರಳು ಪೋಣ ಮೂಲು ನೆರಳು ನಮ್ಮ ಅಂಚ ಇತ್ತ ನಾನು ತೆಪ್ಪಿದಲ್ಲ ಸೀದಾ ಬೆಲ್ಲರೆ ಬರೋಣ ಹೆಂಗೊಂಜಿ ಟೀಟಿ ದೆತ್ತೋಡಾತೆ ಗೈಸ ಹಿಂಗೆ ಗೊತ್ತೇಜೇನೆ ಅಡಿಟೆ ಪೋಸ್ ದೆಪ್ಪರ ನಾಗ ಬಂದಿತ್ತೇನೆ ಪೋನಾಗ ತಿರ್ತು ನಮ್ಮ ಸೋಗೆ ಬರುತ್ತೆ ತಂತಿ ದಿಕ್ಕನು ಅಂಚ ಆಕಾಶ ಇಜ್ಜಾನೆ ವಿಡಿಯೋ ಮಾಡ್ತಿರಾರು ಕೈಟ್ ಕ್ಯಾಮರಾ ಮೊಬೈಲ್ ಆಡನಿತ್ತು ಪೂರ ಐಫೋನ್ ಪೂರ ಜಾಲಿ ಆಯ್ತು ಯಾರು ಬತ್ತಿರ ಬೈತು ನಾನು ಅಂಕ್ಲು ಬತ್ತ ನಾಳೆ ಫೋಸ್ ದೆತ್ತ ಶೋಕ್ ತಿಕ್ಕನು ಸರಿ ಪೋಯಿ ನಾವು ಮುಲ್ಪಾರ್ತೀವಿ ಸೀದಾ ಬೆಲ್ಲಾರಿಗೆ ಟಿ ತೆತ್ತೊಂಡು ಮತ್ತೆ ಧೀರಜ್ನಾಗ ತಿಕ್ಕೋದ್ರೆ ಆಗ್ಲೇ ಕುಡೊಂಜಿ ಪೊನ್ನ ಸೈಡ್ ಬೋತೀರಿ ಆಗ್ಲೇ ಕಟ್ಬೋದೆ ವಿಡಿಯೋ ಮಾತ್ರ ಅಂಚ ಎಲ್ಲೇ ಫೋಟೋ ವಿಡಿಯೋ ಧೀರಜ್ನಾಗ ಉಳ್ಳೇರು ಅಂಚೆಲ್ಲ ನೊಟ್ಟಿಗೆ ಆಕಾಶ ಎಲ್ಲ ಉಳ್ಳೇರು ಸೊ ಮುಲ್ಪಾರ್ತು ಸೀದಾ ಪೋಯ್ ಗೈಸ್ ಪೋಯ್ ರೈಟ್ಸ್ ಎಲ್ಲ ತಿಕ್ಕೋಣ ಒಂಜಿ ಎಂಕ್ ಬ್ರೈಡ್ ನಿಲ್ಲಾಲು ವಿಡಿಯೋ ಎತ್ತನ ರೂಮ್ ನಿಲ್ಲಾಲು ಫೋಟೋ ಎತ್ತನ ಸೊ ಮೂಲು ಧೀರಜ್ನಾಗ ಉಳ್ಳೇರು ಆಗ್ಲೇ ಗೊತ್ತು ನಾವು ಹೋಪು ನಾವು ಪಂಡೆ ಆಂಡ ಬರ್ಬೇಕು ಧೀರಜಿನ ಕಾರ್ ಅಂತ ವಹಿಸ್ತಲೇ ಬಂತು ಧೀರಜಿನ ಕಾರ್ದ ಪಿರಾಯ ಬಾರ್ಲೆ ಆಗ್ಲ ಆತನಿಗೆ ಫಂಕ್ಷನ್ ಆತನ ಮುಲ್ಪಲ ಸಿಂಪಲ್ ಅದು ಅಂಚ ಓಡೆಗಪ್ಪನ ಇತ್ತೆ ಹೆಂಗ್ಲು ಆಗ್ಲ ಇಲ್ಲ ಬೋದತ್ತ ಧೀರಜ್ನಾಗ ಮುಲಿಜ್ಜೇರಿ ಸೊ ಹೆಂಗ್ಲು ಹತ್ತು ಬೋಂದಿಲ್ಲ ಮೋಸ್ಟ್ಲಿ ಈ ಜಾಕೆಟ್ ಉಳ್ಳೇರ ಅಂತ ಹೋಗಿ నాకు ಮಿತ್ತಿಗೆಡ್ಡೆ ಆಂಬೆನ್ಸ್ ಲಾಸ್ಟ್ ಟೈಮ್ ಪಣ ಇತ್ತು ಬಿಗ್ಲೋರ್ನ ಗುಡ್ಡೆ ಫುಲ್ಲು ಗುಡ್ಡೆ ಹೋಯ್ ಒಂಜಿ ಜಸ್ಟ್ ಹೆಂಗ್ಲಿ ಧೀರಾಜಿ ಕಾಲ್ ಮಾಡ್ತುಪ್ಪ ಧೀರಾಜಿ ಜನ ಉಣ್ಣಿಗೆ ನೋಡಿ ಉಣ್ಣಿಲ್ಲ ಮೂಲೆ ಉಳ್ಳೇರದ ಅಂತಪ್ಪ ಕಾಲಂ ರೈಟ್ ಆಯ್ಕೆ ಅನ್ಪ ನಮ್ಮ ಕಾಲ್ ಮಾಡ್ತು ಪೋಡು ಮಿತ್ತಿಜ್ಜಿರು ತಿರ್ತುಲ್ಲರಿಗೆ ಹಿಂಗೆ ಮಿತ್ತುಲ್ಲರ ಅಂತ ಮಿತ್ತು ಹೊತ್ತ ಸ್ವಲ್ಪ ತಿರ್ತಿರಾಗ್ಲಿ ಓಲ್ಲೆಜ್ಜಿ ಅಂದ ರೈಸ್ ಅಂಚೆ ಎದುರು ಬೋತಾರ ಅಲ್ಪ ರೋಡ್ ಸೈಡ್ ಓಲ್ಲೆಜ್ಜಿ ಸುಖ ಎದುರು ಬಿನಿ ಉಳ್ಳೇರ ಅಯ್ಯೋ ಕೊಂಚ ಚೀಟಿ ಅವಡ ಆಕಾಶ ಗೊತ್ತ ಬಾಪು ಏನ ಕೊರಪಿಲ್ಲ ಅಯ್ಯೋ ದೇರ ಸೀದಾ ಹಂಚಿಗೆ ಗೊತ್ತಿಲ್ಲ ಮುಗಿಲಿರು ಮೂಲೆ ತೋಜ ಮೂಲೆ ಇತ್ತಾರತ ಉಪ್ಪನೆಲ್ಲ ರೋಡ್ ಸೈಡ್ ಹೋದ ಲೈಟ್ ಬಾಡೊಂದಿಲ್ಲ ಯಾವ ಜನ ನಮಗೆ ಕಾರ್ ನಮ್ದು ಹುಣ್ಣಿನ ಸ್ಟೈಲ್ ಚೇಂಜ್ ಆಯ್ತಂಡ್ರಿ ಅಪರ್ಣ ಹಾಯ್ ಅರ್ಪಣ ಆ ಉಣ್ಣಿ ಅರ್ಚನಾ ಆಯ್ತಾ ಹಾಯ್ ಮಾಡಿ ಎಲ್ಲರಿಗೆ ಹಾಯ್ ಮಾಡಿ ಇಲ್ಲ ಹಾಯ್ ಬಿಡ್ಲಿ ಎಡ್ಡೈತೀನಿ ಇನ್ನು ಸೆಟ್ ಮಳೆ ಬೇಲೆ ಲೈಟ್ ಕೈ ಇದು ನಮ್ಮ ಬನ್ನಿ ಎಕ್ಸ್ಪೀರಿಯನ್ಸ್ ಇಲ್ಲಿ ಕರೆಂಟ್ ಇಜ್ಜು ಒಳ್ಳೆ ಕತ್ತಲೆ ಹೇಳ್ತಾ ಮತ್ತೆ ಚರಣನ ಫೋಟೋ ಆಯ್ತಂದಿಲ್ಲ ರೀ ಹಾಗಾಗಿ ಓಕೆ ನಿಕ್ಲಿಗೆ ಟಾಟಾ ಅಂಬೆ ಬುಕ್ಕ ತಿಕ್ಕುವರೆ ಕೈಸಾಗ್ಲಿ ರೂಮ್ ಪೂರ ಟಾಟಾ ಮಾಡಿ ಬ್ಲಾಗ್ಗೆ ಬಾಯ್ ಸ್ಮಾಲ್ ಬೆಲ್ಲಾರ್ಡ್ ಅಶ್ವಿನಿ ಕ್ಲಿನಿಕ್ ಅಂತ ಉಂಟು ಸೊ ಆಡೆಗೆ ಪೋತು ಟಿ ತೆತ್ತ ಒಂದು ಬರ್ಪೆ ಐಕ್ ತುಂಬ ಒಂಜಿ ಭಯಂಕರ ಬಾಜಲ ಲೈಮ್ ಸೋಡ ಬರ್ಕ ಮೂಲ ಬರ್ಲಿ ಗೋಡೆಗೆ ಹೋಗೋಣ ಫುಲ್ ಪಿಲ್ಲರ್ ಕೇಸ್ ಅಂದು ಇಂತಂಜಿ ಲೈಮ್ ಸೋಡಾ ಪರ್ರ ಬತ್ತ ಗೈಸ್ ಪಾಂಬೂರು ತಿಂದಿದ್ದು ಅಂತ ಹಿಂಗೆ ಲೈಮ್ ಸೋಡಾ ಬಂತೆ ಧೀರಜ್ನಾಗ್ಲ ಬೈದಿರಾಗಲಿ ರೂಮ್ ಉಂಟೆಲ್ಲ ಅದು ಬಂತು ಸೊ ಅದೇ ರೂಮ್ ಹಾಕಿ ಏನು ಸಿಗ ಇಲ್ಲ ಹೋಗಕ್ಕೆ ಆಕಾಶನ ಇಲ್ಲ ಅಲ್ಲಿ ಬೈಕ್ ಐತೆ ಸೊ ಆರ್ದಿತ ಹಂಚ್ಬೇಕು ಎಲ್ಲ ಬರ್ತಾರೆ ಮಾರ್ನಿಂಗ್ ಕೂಡ
ಒಳ್ಳೆ ವೆಡ್ಡಿಂಗ್ ಉಂಟು ಅಂಚ ಎಲ್ಲ ರಿಸೆಪ್ಷನ್ ಉಂಟು ಐಕ್ಕಿದ್ದು ಜರಿಗೆ ಬೇಕಾಗಿ ಅಂಚ ಆಯ್ತು ಲೈನ್ಸ್ ಕೂಡ ಬರ್ತು ಸೀದಾ ಧೀರಾಜ್ನಾಗ ಮಾಡ್ಬೋದು ಇಂಜೆಕ್ಷನ್ ಕೊರಿಯರ್ ಗೈಸ್ ಐ ಇಲ್ಲ ಏನಾಪನಲ್ಲಿ ಟಿ ಟಿ ಮಸಾಜ್ ಅಂತ ಗುಡಿದ ದಿಕ್ಕೇರ ದಾಣ ಸರಿ ಎಂಕ್ಲು ಜ್ಯೂಸ್ ಕೂಡ ಪರದು ಇದಾಡ ಬತ್ತನ ಜ್ಯೂಸ್ ಸಾಲ್ಟು ಉಪ್ಪು ಮಾತಾಡ ತೃಪ್ತಿ टी जाते सर आमे आड़े धीरज नाडे बहुत बात है रूम अनुभव स्वल्प बहुत बात है ಎಸ್ ಒಂದು ರೂಮು ಮೂಲು ಧೀರಜ್ ನಗರಲ್ಲಿ ಟೈಮ್ ಮೂಲಿಪತ್ತೇನು ಪಾತಿರ್ದು ರೂಪಾಯಿ ಓಕೆ ಧೀರಜ್ ಹೋಯ್ ಬಲೆ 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 ಎಂಕ್ಲ್ದಾಗ ಬತ್ತನ ನಾವು ಬೊಕ್ಕಡೆ ಬತ್ತನ ಗೈಸ್ ಎಂಕ್ಲು ಬೊಕ್ಕಡೆ ಬತ್ತನ ಹೆಂಗೆ ಮುಗಲಿ ರೂಮ್ ತುಪ್ಪ ಬತ್ತನ ಲಿಫ್ಟ್ ಇಜ್ಜಿ ಕರೆಂಟ್ಲಿ ಇಜ್ಜಿ ಫಂಕ್ಷನ್ ಇಲ್ಲ ಅಲ್ಲಿ ಇಜ್ಜನಿಗೆ ಗೀಸರ್ ಲಿಜ ಅಕ್ಕ ಮೀ ಪಿಜರ್ ಅದ ಮೀ ಪರ ರೂಮ್ ನಂಬರ್ 02 ಬೆಲ್ಲ ಡೇರ್ ಇತ್ತು ನನ್ನ ರೂಮ್ ನಂಬರ್ 022 ಇಲ್ಲ ಮಗಳು ವಿಸಿಟ್ ಮಾಡ್ಲಿ ಚಪ್ಪಲ್ ಬಾಡ್ಲಿ ರೂಮ್ ಅದ ಅಮ್ಮ ಹಾಂ ಬಾರ್ಸೋಕುನ್ ಮಾರೆ ಬಾರ್ಸೋಕುನ್ ಬ್ಯಾಕ್ ಗ್ರೌಂಡ್ ಫೋಟೋ ತೆಪ್ಪಳ್ಳಿ ಧೀರಜ್ ಇರ ಆನಿ ಮೂಲು ಅಂತ ನೆನ್ಪುಂಡ ಮೂಲು ನೆನ್ಪುಂಡ ಇರಿ ಏ ಮೂಲು ರೂಮ್ ಬರತ್ತಲಿ ಹಾಂ ಸ್ಪೆಷಲ್ ವಾಟರ್ ಉಂಡು ಬೆಚ್ಚ ಉಂಟದ ಎ ಸಿ ಬೇಡ ಎ ಸಿ ಅನ್ನ ಪೋಲೆ ಕುಂಬ್ರ ಪೋಲೆ ಹಾಂ ಸೆಂಟಿಯರ್ ಬಾಡ್ನ ಹಾಯ್ ಗಾಲಿ ಗಾಲಿ ಒಪ್ಪನಿ ಮೂಲೆ చెప్పులే ಮೂಲೆ ಆನಿ ಮೂಲೆ ಎತ್ತನಾಗೆ ಎಸ್ ನಾನು ಮುಗ್ಲೇ ನಾನು ಬುರ್ದು ಬರ್ತೆ ಸಂಜೆ ಈ ವ್ಲಾಗ್ ಇಡ ಎಂಡ್ ಮಾಡ್ದೊಂದುಲ್ಲೆ ನೆಕ್ಸ್ಟ್ ವ್ಲಾಗ್ ಎಲ್ಲ ದಿಕ್ಕಗ ಎಲ್ಲದೆಲ್ಲ ಹೋಗ್ಬೋಡ್ಚಾ ಧೀರಜ್ ಎಲ್ಲೆಲ್ಲ ಸರಿ ಇಲ್ಲ ಇಡೆ ಏನು ಮಾಡ್ದೊಂದು ಬಾಯ್ ಬಾಯ್ ಮಾಮ್ಲೆ ಆಕಾಶ ನಾವು పోయి చెప్పొచ్చు ఇలా చెప్పులే ఓకే గైస్ బై బై